ಪೊರ್ಲಗಂಟದ ಟೈಟಲ್ ತರವಾಡು ಪಂದ್ ಟೀಸರ್ ಡೇ ಇಂಚ ಒಂಜಿ ಕ್ಯೂರಿಯಾಸಿಟಿ ಬಿಲ್ಡ್ ಮಲ್ದಂಡು ಬೊಕ್ಕ ಕಲಿಂಬಿ ಮಲ್ಲೊಂಜಿ ಬೆಡಿಕೆಗೆ ಬೀಗ ದರ್ಪಿರತ್ತೆ ಐಕೆ ತುಳುಟು ಕಲಿಂಬಿ ಬೆನ್ಪಿನಿ ಆ ಕಲಿಂಬಿ ಉಂಡೆ ತುಳುನಾಡದ ಬದುಕು. ಸೊ ಓವರಾಲ್ ತುಳುನಾಡದ ದಾದ ಆಚಾರ ವಿಚಾರಲ್ಲ ಅವ ಮಾತ ಈ ತರವಾಡ ಮೂವಿ ಬರ್ಪಣ ಗ್ಯಾರಂಟಿ ಉಂಟು. ಮಸ್ತ್ ಯೂನಿಕ್ ಆತಿನ ಒಂದು ಬಣ್ಣ ಊರಿಗೂ ಕೈತಲಾಪನ ಅಂಚಿದ ಹೆಂಗೆ ಟೈಟಲ್ ಭಾರಿ ಖುಷಿ ಅಂಡ್ ಅಮೇಜಿಂಗ್ ಟೈಟಲ್. ಬೊಕ್ಕ ಹೀರೋ ರೆಡಿ ಆತಿನ ಒಂಜಿ ವಿಷಯ ಕೇಂದ್ರ ಭಾರಿ ಖುಷಿ ಅಂಡ್ ದಯಪಂಡ ಇತ್ತದ ಕಾಲಡ್ ಎಲ್ಲ ರೆಡಿ ಆದ ಬರ್ಪುಜೆ ಅಲ್ಲ ಇರ್ನ ಗೈಡೆನ್ಸ್ ರೆಡಿ ಆತಿನ ಅಂದ್ ಕೇಂಡೆ ವೆರಿ ನೈಸ್. ಬೊಕ್ಕ ಒಂಜಿ ತುಳು ಸಿನಿಮಾಗೆ ಈತ್ ಪ್ರಿಪೇರ್ ಆದ್ ಬೊಕ್ಕ ಈತ್ ಎಫರ್ಟ್ ಪಾಡ್ದು ಒಂಜಿ ಎಂಟ್ರಿ ಕೊಡ್ತಿನ ಇಟ್ ಇಸ್ ರಿಯಲಿ ಅಪ್ರಿಷಿಯೇಬಲ್. ಥ್ಯಾಂಕ್ ಯು. ಮಸ್ಟ್ ಶೋಕಂಡ್ ಟು ಬಿ ಆನೆಸ್ಟ್ ದಯಪಂಡ ಆ ಲೆವೆಲ್ ಆಫ್ ಮೇಕಿಂಗ್ ಇತ್ತೆ ಮಾತ ಮಂತೊಂದುಲ್ಲ. ಸೊ ಖುಷಿ ಒಂದುಂಡು ಆ ಲೆವೆಲ್ ಮೇಕಿಂಗ್ ಡೇ ಉಂಡು ಪಂದ್. ಸೊ ಆಲ್ ದ ಬೆಸ್ಟ್ ಶೋಧನ್ ಈ ಟೀಮ್ಗೆ ಆಲ್ ದ ಬೆಸ್ಟ್. ಮಾತಾ ತುಳುವೇರು ಅಂಚೆ ಎಂಚ ಎಂಕ್ಲೆ ಮಾತು ಬೇತೆ ಫಿಲ್ಮ್ ಸಪೋರ್ಟ್ ಮನ್ಪರು ಅಂಚೆ ಈ ಫಿಲ್ಮ್ಗೆ ಸಪೋರ್ಟ್ ಮನ್ಪ್ಲೆ. ಸೊ ಥ್ಯಾಂಕ್ ಯು, ಆಲ್ ದ ಬೆಸ್ಟ್ ಶೋಧನ್. ತರವಾಡು ಅನ್ಪು ನಂಜಿ ಪುದಾರ್ ರೀತಿಯರು ಪಿಕ್ಚರ್ಗೆ ಬಾರಿ ಡಿಫ್ರೆಂಟ್ ಉಂಡು. ಎಂಚ ಉಂಡು ನನ್ನ ಪಿಕ್ಚರ್ ತೋಡಾತಿ ರಿಲೀಸ್ ಆಗಿ ಬೊಕ್ಕ ಡಿಫ್ರೆಂಟ್ ಆದ ಪೂರ ಶೂಟ್ ಮಲ್ದೇರು ಎಕ್ಸೈಟ್ಮೆಂಟ್ ಉಂಡು, ಮಸ್ತ್ ಎಕ್ಸೈಟ್ಮೆಂಟ್ ಉಂಡು. 90 ಪಡೀಲ್ ಸರ್ ಪೂರ ಒಳ್ಳೆಯರ್ ನೆಟ್ ಪೂರರ್ಲ ನಮ್ಮ ತುಳುನಾಡು ದಕ್ಲು ಆಲ್ಮೋಸ್ಟ್ ಪೂರ ಎಡ್ಡೆ ಆ್ಯಕ್ಟರ್ ನಕ್ಲು ಪೂರರ್ಲ ಒಳ್ಳೆಯರ್ ನೆಟ್ ಬೊಕ್ಕ ಎಡ್ಡೆ ಹೊಸ ಪ್ರಯತ್ನ ಮಲ್ದೇರು ಒಂಜಿ ತೂಡು ಕಾತೊಂದಿಲ್ಲ ಏಪ ರಿಲೀಸ್ ಆಪಣೊಂದು ಆಯ್ನತ್ತು ಬೇಗ ರಿಲೀಸ್ ಆಡೊಂದು ಪೂರ ಕಾತೊಂದಿಲ್ಲ. ಟೈಟಲ್ಸ್ ಬಾರಿ ಶೋಕಂಡ್ ಯಕ್ಷಗಾನದ ಒಂಜಿ ನಮ್ಮ ಪೋಸ್ಟರ್ ತುದೆ ಬೈದಿನಿ ಎಂಕ್ಲಿನ ಫ್ರೆಂಡ್ ಮಾತಾಕ್ಲಿ ಮಾತ ಪರಿಚಯದಾಕ್ಲೆ ಬಾರಿ ಶೋಕದ ಟೀಸರ್ ಮಲ್ದೇರು ಮೂವಿಗೆ ಆಲ್ ದ ಬೆಸ್ಟ್ ಮಾಡೊಂದಿಲ್ಲ. ಶೋಕಡೆ ಬರಡೆ ಯಕ್ಷಗಾನದ ಇತ್ತಿನ ಕಾರಣ ನಮ್ಮ ಬೈದಿನಿ. ಸೊ ಯಕ್ಷಗಾನದ ಅಭಿಮಾನಿಲ್ಲ ಮಸ್ತ್ ಜನ ಉಳ್ಳೇರು. ಸೊ ಮೂವಿ ಎಡ್ಡೆಡ್ ಬರಡೆ ನಮ್ಮ ಬೈಕ್ ಒಂದಿಲ್ಲ ನಮ್ಮ ಮಾತ ಬರ್ಪ ನಮ್ಮ ಮಾತು ಸಪೋರ್ಟ್ಲ ಉಂಡು. ನೆಕ್ ಟೈಟಲ್ ಟೀಸರ್ ತೂದಿರ್ನ ಅಭಿಪ್ರಾಯ ಆ ತರವಾಡು ಪ್ರತಿಯವರಿಗೆಲ್ಲ ಒಂಜಿ ತರವಾಡು ಪನ್ಪುನ ಇಪ್ಪುಂಡು ಆ ತರವಾಡು ಬೇಸ್ದ ಸ್ಟೋರಿ ಅದನ್ನೆಲ್ಲ ಇಪ್ಪು ಅಂತ ನಮ್ಮ ಏನೊಂದಿಲ್ಲ. ಸೊ ಆಲ್ ದ ಬೆಸ್ಟ್ ಟೀಮ್. ಯಾನ್ ತುಳುನಾಡದ ಸಂಸ್ಕೃತಿ ನಮ್ಮ ಈ ಊರ್ದ ಮಿತ್ತು ಅಭಿಮಾನ ಅಂಚಿನೆ ಇತ್ತು ದೂರಡಿತ್ತದಲ್ಲ ಆರು ಈ ಒಂದು ತುಳುನಾಡದ ಬಗ್ಗೆ ನಮ್ಮ ತರವಾಡ ದಂಡ ಐಟ್ಲ ನಮ್ಮ ಬಂಟ ಸಮುದಾಯಡ್ ತರವಾಡ ದಂಡ ಮಾತೆಗ್ಲ ನಮಕ್ ಅತಿ ಪ್ರಾತಿನಿಧ್ಯ ಇತ್ತೆ ಜನಕ್ಲು ಇಂಚಿನ ಪುರೋಗತಿ ಆನಗ ತರವಾಡ್ನ ಪೂರ ಮರತ್ತೊಂದು ಇತ್ತಿನ ಸಮಯಡ್ ಕುಡ ನೆನಪು ಪುಟ್ಟಾಯರು ಈ ಕುಟುಂಬ ಎಂಚಿನ ನಮ್ಮ ಕೂಡು ಕುಟುಂಬ ಪದ್ಧತಿ ಎಂಚಿನ ಐಕ್ ಮಾತ ಮಸ್ತ್ ಒತ್ತು ಕೊಡ್ತೇರು ಅಂಚಾದ ಈ ಸಿನಿಮಾ ಎಡ್ಡೆ ಸಕ್ಸಸ್ ಆವು ಮಾತ ಪೊರ್ಲುಡ ಆವಡು. ಎಸ್ ನಮ್ಮ ಒಟ್ಟಿಗೆ ಹಾರಾಟ ಸಿನಿಮಾದ ನಿರ್ದೇಶಕರು ಪುಷ್ಪರಾಜ್ ರೈ ಮಲಾರಬೀಡು ಉಳ್ಳೇರು. ಮಲಾರಬೀಡು ಕುಟುಂಬದ ಒಂಜಿ ವ್ಯಕ್ತಿಯಾರು ಆರು ದಾದ ಬನ್ಪಿರಿ ಟೈಟಲ್ದ ಬಗ್ಗೆ ಏನು ಟೈಟಲೇ ನಂಗೆ ಭಾರಿ ಖುಷಿ ಉಂಡು. ದಯಪಂಡ ತರವಾಡು ಬಂದು ಬಟ್ಟಿಗೆ ನಮ್ಮ ಇಡೀ ತುಳುನಾಡು ಬತ್ತ ನೆಟ್ಟು ಅಂಚೆನೆ ಐಕ್ ಯಕ್ಷಗಾನದ ತಡ್ಕ ಕೊಡ್ತೇರು ಫಿಲ್ಮ್ಗೆ ತೂನಾನ ಎಕ್ಸೈಟ್ಮೆಂಟ್ ಆವೊಂದುಂಡು ಫಿಲ್ಮ್ ಕಾತೊಂದಿಲ್ಲ ಭಾರಿ ಪೂರ್ಲ ಬರು. ಸರಿ ಇನಿ ನಮ್ಮ ತರವಾಡು ಸಿನಿಮಾದ ಟೈಟಲ್ ಬಿಡುಗಡೆ ಅಂಡ್ ಇನಿ ವಿಶೇಷವಾದ ಇರೇನು ಲೆಪುಡದೀನಿ ಅದನ್ನ ಎರಡು ಒಂಜಿ ಪಾತೆರ ಕೊರ್ನೆ ಹಿಡಿದ ಬೊಕ್ಕ ಒಂಜಿ ಆತು ಆಡಿಯನ್ಸ್ ಎಂಗಲ್ಡ ಪಂಡೇರು ಆ ಟೈಟಲ್ ಅರ್ಥ ಕೆ ಪೇಜ್ ಅವರು ಸರ್ ಪನಿ ಬೊಕ್ಕ ಎಂಗ್ಲಿಗೆ ಆತು ಪ್ರೀತಿ ಒಂಜಿ ಖುಷಿ ಇಟ್ಟು ಅರ್ಥಪೂರ್ಣ ಅಂಡ್ ಎಂಗುಲ ಆ ಟೈಟಲ್ ಬೇತೆನದ ಅರ್ಥ ಅಂತ ಏನಾದ್ರು ಎರಡ ಎಲ್ಲಿ ಅಡಿಕೇನು ಒಂಜೆ ಸರ್ ತರವಾಡು ಪಂಡ ನಮ್ಮ ಕುಟುಂಬ ಪಂಡ ನಂಗೆ ಕುಟುಂಬೋಡು ನಂಗೆ ಒಂಜಿ ಆಮೆ ಬೊಕ್ಕ ಸೂತಕ ಬಂದುಪ್ಪುಂಡು ನಂಗೆ ಒಂಜಿ ಸೂತಕ ಉಂಡೆ ದಯಪಂಡ ನಮ್ಮ ಕುಟುಂಬ ನೆತ್ತೆರು ಪಟ್ಟೊಂದು ಬೈದಿನಾಕಲು ಆ ನೆತ್ತೆರಡು ಪಟ್ಟೊಂದು ಬೈದಿನಾಕಲು ಏನು ಹಿಡ್ದವ್ರು ಅವನ್ನ ಆ ತರವಾಡೆ ನಮ್ಮ ಕುಟುಂಬನೇ ತರವಾಡೆ ಅವಾಗ ನನ್ನೊಂದು ಖುಷಿ ಏನು ಬಂಡ ಆಯ್ತಾ ಇಡೀ ಟೀಸರ್ದ ಒಂದು ಯಕ್ಷಗಾನ ರೂಪಲ ಒಂಜಿ ಬೊಕ್ಕ ಕಲಿಂಬಿ ಮಲ್ಲೊಂಜಿ ಬೆಡಿಕೆಗೆ ಬೀಗ ದರ್ಪಿರತ್ತೆ ಐಕೆ ತುಳುಟು ಕಲಿಂಬಿ ಬೆನ್ಪಿನಿ ಆ ಕಲಿಂಬಿ ಉಂಡೆ ಅದು ತುಳುನಾಡದ ಬದುಕು ಆ ತುಳುನಾಡು ಒರಿ ಒಂಜಿ ವ್ಯಕ್ತಿನ ಪೂರ ಬದುಕು ಹೋಲುಂಡದಕ್ಕಿಂತ ಕಲಿಂಬಿದ್ದಲ್ಲ ಉಂಡು ಒಂದು ಅವು ತರವಾಡ ಮಲ್ಲೊಂಜಿ ಅರ್ಥ ಕೊರ್ಪುಂಡು. ಖುಷಿ ಅನ್ಸರ್ ಖುಷಿ ತುಳು ಫಿಲ್ಮ್ಡ್ ಟೈಟಲ್ ಟೀಸರ್ ಈತ್ ಗ್ರ್ಯಾಂಡ್ ಆತೀನಿ ಇದು ಫಸ್ಟ್ ಟೈಮ್ ಅದು ಎನ್ನ ಲೈಫ್ ಅಂತ ಫಸ್ಟ್ ಟೈಮ್. ತರವಾಡು ಬಂಡ ನಮ್ಮ ಹಿರಿಯಕಲ ಇಲ್ಲಿ ಪುದರ್ ಪುರ್ಲು ಇತ್ತೀರಿ ಬೊಕ್ಕ ತುಳುಬು ರಂಗಭೂಮಿಗೆ ನಮ್ಮ ತುಳು ಪಿಕ್ಚರ್ ನಕ್ಷತ್ರಗೆ ಹೊಸ ಶೋಧನೆ ಆಗ್ತದೆ. ಶೋಧನ ಮೂಲಕ ಅವು ನಡಪಾಡಿ ಪೊರ್ಲುಡೆ ಮಲ್ಲ ಹೀರೋ ಆವಡೆ ನನ್ನ ಆಯನ ಪಿಕ್ಚರ್ ಹೂವುಂಡು ಅವಲೇ ಅಡ್ಡೆ ಆವಡು ಬೊಕ್ಕ ಆಯನ ಯಶಸ್ಸಿಗೂ ಮೂಜಿ ಕಾರಣ ಒಂಜಿ ಅಪ್ಪನ ಪುದರ್ ಡಾಪನು ಶುಭ ಲಾಂಚ್ ಪ್ರೊಡಕ್ಷನ್ ಅಡ್ನೇದವು ದೇವರದೇ ಕಟೀಲ್ ಅಪ್ಪನ ಬೊಕ್ಕ ನಮ್ಮ ಎಲ್ಲುಡ್ದು ದೇವೇರ್ನ ಬೊಕ್ಕ ಮಾಲಿಂಗೇಶ್ವರ ದೇವೇರ್ನ ಬೊಕ್ಕ ಮೂಜಿನದವು ನಮ್ಮ ಈ ತುಳುನಾಡದ ಕಾರಣಿಕ ಶಕ್ತಿ ಹೊರಗಜ್ಜನ ಬ್ಲೆಸ್ಸಿಂಗ್ ಉಂಡು ಆಯನ ಹಿಡಿದ ಅವರ ಈ ಫಿಲ್ಮ್ ಎಡ್ಡೆ ರೀತಿಯರು ಜನಕ್ಕೆ ಮುಟ್ಟುಂಡು ಬೊಕ್ಕ ಹಿಂದೆಟ್ಟು ಶೋಧನೆ ಯಶಸ್ಸಾಪೆ ಅನ್ಪನಂಚಿನ ಪರಿಪೂರ್ಣ ವಿಶ್ವಾಸ ಉಂಡು ಮಾತಿರ್ನ ಸಾಮತಲ ಉಂಡು ತುಳು ಅಪ್ಪೆ ಮಾತಿರ್ನಲ್ಲ ಉಡಲ್ ಜಿಂಜಿನ ಸೊಲ್ಮೇಲು ಆಗುಂಡು. ತುಳು ತಕ್ಲೆ ಬೋಡಾಯಿನೇ ತರವಾಡು ಟೈಟಲ್ ಬಾರಿ ಶೋಕಾಂಡ್ ಕಾರ್ಯಕ್ರಮ ಬಾರಿ ಪೊರ್ಲಾಂಡ್ ಸೂಪರ್ ಪಾತ್ರಜ್ಜಿ
ನಮ್ಮವೇ ಕಾರ್ಯಕ್ರಮ ತೊಂದರೆ ನಮ್ಮ ಹಾಕಲಿ ಪೂರ ಟೈಟಲ್ಗೆ ಏನಾಗ ಹಿರೇಗೆ ಮನಸ್ಸಿಗೆ ದಾದೆ ಎನಿಸು ತರವಾಡದ ಕುಟುಂಬದ ಕುಟುಂಬ ತರವಾಡದ ಮಾತಿರ್ಲು ಒಟ್ಟಿಗೆ ಕೋಲಗಲು ಚಾನಾಗ ನಮ್ಮವರ ಕುಟುಂಬ ಮಾತಿರ್ಲು ಸೇರು ಜನ ಅವೇ ತರವಾಡು ಐನಿತ್ತೆ ದುಂಬ ಇಜ್ಜಾಂಡ ಐನಿತ್ತು ದುಂಬ ವಾಪಸ್ ಪಿರ ಕನತೇರ ಅವೊಂಜಿ ನಮ್ಮ ತುಳು ಸಮಾಜಕ್ಕೆ ಒಂಜಿ ಬಾರಿ ಒಂಜಿ ಕುಂದು ಬತ್ತಿಲ್ಲ ಕಾಣ ಈರದಲ್ಲ ಎಕ್ಸ್ಪೆಕ್ಟ್ ಮಂದಿತ್ತಾರ ಟೈಟಲ್ ದಾದೊಪ್ಪು ಹೆಂಚಿನ ಟೈಟಲ್ ಹೆಂಗ್ ಗೊತ್ತಿಜಾಂಡ ಐಡಿಯಾ ಇಜ್ಜಾಂಡ ಆಂಡ ಮೂವಿ ಸ್ಟಾರ್ಟ್ಅಪ್ ನಡ್ದುಂಬೆ ಶೂಟ್ ಸ್ಟಾರ್ಟ್ಅಪ್ ನಡ್ದುಂಬೆ ತಿಕ್ಕದಿತ್ತ ಲಂಚ್ಗೆ ಒಣಸಿಗೆ ಪೂರ ತಿಕ್ಕದಿತ್ತ ಅವೇ ಬಾಯ್ಲ್ಡ್ ಎಗ್ ಡಯಟ್ ತೆತ್ತೀನಿ ಪಂಡ ಆರು ಅಪ್ಪಗನೇ ಏತ್ ಎಫರ್ಟ್ ಮಾಡೋದಿತ್ತೇರಿ ಇರೆನ್ನಲೆ ಒಂಜಿ ನ್ಯೂ ಆ್ಯಕ್ಟರ್ ಹೊಸತ್ತು ಲಾಂಚ್ ಆಪಿನಿ ಆರು ಅಪ್ಪಗನೇ ಆಜಿ ತೆತ್ತಿ ಚಿಕನ್ ಬೋನ್ಲೆಸ್ ಸ್ಯಾಲೆಡ್ ತಿನ್ನೋದಿತ್ತೇರು ಡಯಟ್ ಅಂದು ಆರ್ನ ಮಾತ್ರ ರಿಸಲ್ಟ್ ಇತ್ತ ಗೊತ್ತಾಪುಂಡು ಬಿಗ್ ಸ್ಕ್ರೀನ್ ತೂನಾಗ ಸೂಪರ್ ಒಂದು ಆರ್ನ ಔಟ್ಪುಟ್ ತೂನಾಗ ಮಸ್ತ್ ಖುಷಿ ಆಪುಂಡು ಮಸ್ತ್ ಎಫರ್ಟ್ ಉಂಡು ಈ ಟೀಮ್ ಹಿಡ್ದು ಟೆಕ್ನಿಕಲ್ ಇಲ್ಲ ಮಸ್ತ್ ಸ್ಟ್ರಾಂಗ್ ಉಂಡು ಮಸ್ತ್ ಗ್ರ್ಯಾಂಡ್ ಬೈದಂಡು ಟೀಸರ್ ಡೇ ಇಂಚ ಒಂಜಿ ಕ್ಯೂರಿಯಾಸಿಟಿ ಬಿಲ್ಡ್ ಮಲ್ದಂಡು ಪಕ್ಕ ಕೇಂದ್ರ ಟೀಮ್ ದಕ್ಲೆಗೆ ಕ್ಲೈಮ್ಯಾಕ್ಸ್ ಗೊತ್ತಿಜಿಗೆ ದಾದಂದು ಪಂಡ ಇರೆನ್ನಲ್ಲ ಯಾರು ಏತ್ತ ಐಕ ಒಂಜಿ ಸೀಕ್ರೆಟ್ ದಿದ್ದು ಪಂಡ ಅವು ಲೀಕ್ ಆಯ್ರ ಬಲ್ಲಿ ಇದ್ದು ಸೊ ಮೂವಿ ದಾದಾಂಡ್ಲ ವಿಶೇಷ ಉಪ್ಪು ತೂಕ ನಿಖಲ್ನೊಟ್ಟಿಗೆ ನಮ್ಮಲ ವೆಯ್ಟಿಂಗ್ ಇತ್ತ ಟೈಟಲ್ ಟೀಸರ್ ತೂವೊಂದು ಬತ್ತ ಯಾನ್ ಎಕಡೊಂಜಿ ಒಂದೆಟ್ಟು ಪಂಡೆ ದಾಗಿಂದಕೆಂಡ ಒಂತೆ ದಿನಡು ಒಂಜಿ ಎಲ್ಲಿಯ ಟೀಸರ್ ಲೆಕ್ಕ ಬುಡ್ದಿತ್ತೇರು ಒಂಜಿ ಸೆಟರ್ ದೆಪ್ಪುನ ಒಂಜಿ ಪೊಣ್ಣನ ಅಟ್ಯಾಕ್ ಮಾಡ್ಪುನ ಸೀನ್ ಬಟ್ ಅಪಾಗ ಎನ್ನುಂತೆ ಒಂದೆ ದಾದನ ಉಂಡು ತೂವಡು ದಾದ ದುಪ್ಪು ಟೈಟಲ್ ಇನಿ ತೂನಾಗ ಒಂದು ನೆಕ್ ಕನೆಕ್ಟ್ ಆತಂಡೆ ಪೊರ್ಲ ಗಂಟೆದ ಟೈಟಲ್ ತರವಾಡು ಪಂದ್ ಮಾತೆರ್ನಲ ಕುಟುಂಬದಿಲ್ಲ ದೇಪಂಡ ಒಂಜಿ ಬೋಡೆ ದೇಪಂಡ ತರವಾಡು ಪನ್ಪಿನ ಒಂಜಿ ಟೈಟಲ್ ಸೂಪರ್ ಟೈಟಲ್ ತುಳು ಫಿಲ್ಮು ಶೋಧನ್ ಶೆಟ್ಟಿ ಮಲ್ಟಿ ಹೀರೋ ಒಂದು ಪನೊಡಿ ಸೊ ಪೂರ ಕಲ್ತದ ಬತ್ತದ ಒಂಜಿ ಹೀರೋ ಆತೇರು ಅಂಚನೆ ನೆತ್ತ ಶರತ್ ಪೂಜಾರಿ ನಿರ್ದೇಶನ ಮಾಡ್ದೇರೆ ಕಂಬ್ಳ ಬೆಟ್ಟು ಭಟ್ರೆನ ಮಗಲ್ ಪಿಕ್ಚರ್ ಒಂಜಿ ಸಕ್ಸಸ್ಫುಲ್ ಕೊರ್ತಿನ ಅಂಚಿನ ಡೈರೆಕ್ಟ್ರೆ ಆರ್ನ ಸೆಕೆಂಡ್ ಫಿಲ್ಮು ಶೋಧನ್ ಶೆಟ್ಟಿನ ಫಸ್ಟ್ ಫಿಲ್ಮು ಇಡೀ ಶುಭ ಶೆಟ್ಟಿ ಪ್ರೊಡಕ್ಷನ್ಗೆ ಆಲ್ ದ ಬೆಸ್ಟ್ ಮಸ್ತ್ ಖುಷಿ ಆಂಡ ಆಕ್ಟ್ ಮಂತಂದುಲ್ಲ ಅಂದ್ ಚಿರ್ಚಿರ್ ಮಲ್ತಂದಿಲ್ಲ ಓವರ್ ಆಲ್ ಪ್ರೋಗ್ರಾಮ್ ತುಳುಟಿ ಇರಿನಿ ಮುಟ್ಟ ಟೈಟಲ್ ಟೀಸರ್ ಅತನ ಓಯ್ ಒಂಜಿ ಇಂಚಿನ ಇವೆಂಟ್ ಬಾರಿ ಕಮ್ಮಿ ಬೈದಿನ ಅಂಚೆ ಎಂಚಾಂಡ್ ಓವರ್ ಆಲ್ ಪ್ರೋಗ್ರಾಮ್ ಟೈಮ್ ಬರೋದಿಲ್ಲ ಯಾನ ಆಕ್ಚುಲಿ ಒಂದು ನಮ್ಮ ಪಿಕ್ಚರ್ ಎಂಚ ಬಂಡಕ ಕುಟುಂಬ ಒಂದು ಕುಟುಂಬ ರಿಲೇಟೆಡ್ ಪಿಕ್ಚರ್ ಮಾತಾಗುಲ್ ಸಪೋರ್ಟ್ ಮಲ್ಪೆ ಮಸ್ತ್ ಬಾರಿ ಪೊರ್ಲು ಬೈದನು ಎಡ್ಡೆ ಆತನು ಒಂಜಿ ಟ್ರೈಲರ್ ನೀ ಇತ್ತ ಮುಟ್ಟಲ್ಲ ಇತ್ತ ಇಂಚಿನ ತೂತಿಸಿ ಎಡ್ಡೆ ಟ್ರೈಲರ್ ತುಳು ಪಿಕ್ಚರ್ ಗೆಂದೋಡು ನಾನೈತೆ ಸ್ಟೇಜ್ ಇಟ್ಟು ಪಣೊಂದಿತ್ತೇರು ತುಳು ಪಿಕ್ಚರ್ ನಾನಾತು ನನ್ನ ಬರೊಂದು ಪೋಡು ಇಂಚಿನ ಒಂಜಿ ಎಡೆಡ್ಡೆ ಕಂಟೆಂಟ್ ಫಿಲ್ಮ್ ಉಂಡತೆ ಜನಕ್ಕೆ ರೀಚ್ ಆವು ಮಾತ ಟೀಮ್ ದಾಖಲೆಲ್ಲ ಆಲ್ ದ ಬೆಸ್ಟ್ ಸಕ್ಸಸ್ಫುಲ್ ಅವು ನಮ್ಮ ತರವಾಡ ಸಿನಿಮಾದ ಟೈಟಲ್ ಏನೇ ಬಿಡುಗಡೆ ಉಂಟು ಅದ್ದೂರಿ ಕಾರ್ಯಕ್ರಮ ಎಂಚ ನಡತ್ತ ನಿರ್ನ ಪಾತೇರ ಯಾನ ಬರ್ತುಲೆ ಏಪಲ ಸಿನಿಮಾದ ಎಲ್ಲ ಟೈಟಲ್ ಬಾರಿ ಲೈಕ್ ಮಲ್ಪನೆ ದುಮ್ಮು ತಿಂಚಿಲ್ಲ ಅಂಚನೆ ಈ ತರವಾಡ ಮಾಡೋ 4 ಅಕ್ಷರದ ಟೈಟಲ್ ಬಾರಿ ಖುಷಿ ಆಂಡೆ ಈ ಟೈಟಲ್ ಟೀಸರ್ ಈತ ಅದ್ದೂರಿ ಕಾರ್ಯಕ್ರಮ ಯಕ್ಷಗಾನದ ಒಂಜಿ ನರ್ತನ ಬಹುಶಃ ಥಿಯೇಟರ್ ಒಂಜಿ ಸುರುತ ಸಲ ಬನೋಲ್ಲ ಎಂಚ ಎನಿಸನ್ ಓವರ್ ಆಲ್ ಆಕ್ಚುಲಿ ಯಾನು ಈರೆಗೆ ಥ್ಯಾಂಕ್ಸ್ ಪನೋಡು ದಾಯಪಂಡ ಯಾನು ಫುಲ್ ಕಾರ್ಯಕ್ರಮ ಇಡಿತ್ತೆ ಅವಳು 2019 ಈ ಒಂಜಿ ಮೂವಿನ ಸ್ಟಾರ್ಟ್ ಮಲ್ಪಡು ಬಂದು ಶೋಧನ್ ಈರೇ ಕಾಲ್ ಮಲ್ಪನಾಗ ಆಂಡ್ ಬಲ್ಲೆ ಮನ್ಪಲೆ ಬಂದು ರೇಪಲಾರಿಗೆ ಡೈರೆಕ್ಟ್ ಅದು ಪಂಡಿಜರ್ ಒರಿ ನಮಕದಲ್ಲ ಪ್ರಮೋಷನ್ ಆವು ಮಾರ್ಕೆಟಿಂಗ್ ಆವು ಅಂಡ್ ಒರಿ ವ್ಯಕ್ತಿ ಸೋಪಿರ ಬಲ್ಲಿ ಪಂಡದು ಬೊಂಬಾಟ್ ಸಿನಿಮಾದ ಸೂರಜ್ ಆರನಿಗೆ ಎಂದಾದ ಕೊರಿಯರ್ ಒಂಜಿ ಕಂಪ್ಲೀಟ್ ಮ್ಯಾನ್ ಅದು 6 ಇಯರ್ ಆದ ಬುಕ್ಕಾರ್ ಬರೋದಿಲ್ಲ ಪಂಡ ಇನಿ ಮಾತ ವಿದ್ಯಲಾರ ಕರಗತ ಮಲ್ತೊಂದು ಬತ್ತಿನಾಗೆ ಅಂಚದಿಪ್ಪನಾಗ ಮೂವಿ ಏರ್ಲ ಮಲ್ಪೇರು ಆಂಡ ಒಂಜಿ ವ್ಯಕ್ತಿ ನಾಲೆಜ್ ಇಜ್ಜಿಂದ ಬಂದು ಬಂದಾಗ ಸೋಪಿಯರ ಏಪಲ್ ಅವಕಾಶ ಕೊರಪಜಿ ಪನ್ಪು ಈರ್ನ ಮನಸ್ಸು ಸೊ ಈರಿಗೋಸ್ಕರ ಥ್ಯಾಂಕ್ಸ್ ಮನ್ಪೆ ಬುಕ್ಕ ನಮ್ಮ ರಿವ್ಯೂ ಕೊರ್ಪುನು ಉಲ್ಲ ಇದೊಂದು 2-3 ನಿಮಿಷದ ವಿಷಯವು ತುಳುನಾಡದ ಕಲೆ ತುಳುನಾಡದ ಆಚಾರ ವಿಚಾರದ ಆದೊಂಡು ನಮ್ಮ ಒವೇ ಒಂಜಿ ಪದ್ಯ ದೀವಡ ಪಂಡ ಒಂಜಿ ದೈವದ ನಡೆಕ್ ಬಾಪ ಬುಕ್ಕೊಂಜಿ ನಮ್ಮ ತರವಾಡ ಇಲ್ಲಡೆ ಬನ್ಪಡ ನಮ್ಮ ಮನಸ್ಸು ಡಿಪುಂಡು ಸೊ ಓವರ್ ಆಲ್ ತುಳುನಾಡದ ದಾದ ಆಚಾರ ವಿಚಾರಲ್ಲ ಅವು ಮಾತ ಈ ತರವಾಡ ಮೂವಿ ಬರ್ಪಣ ಗ್ಯಾರಂಟಿ ಉಂಟು ಇದು ಒಂಜಿ ಹೀರೋನ ಡೆಡಿಕೇಶನ್ ಐತ ಬಗ್ಗೆ ಇರೊಂಜಿ ತುಯ್ಯರತ್ತೆ ಪಿದೇವರುಡು ಕೆಲಸ ಇತ್ತನಲ್ಲ ಇತ್ತೆ ಮುಟ್ಟಲ್ಲ ಕೆಲಸ ಬುಡಂದ ಐತ ನಡುಟು ಶೂಟಿಂಗ್ ಮಂತದ್ದು ಅಪ್ಪೆ ಭಾಷೆಡೆ ಸುರುತ ಸಿನಿಮಾದ ಮುಖಾಂತರ ಲಾಂಚ್ ಆವಡ್ ಬನ್ಪುನ ಆಸೆ ಅರ್ನ ಡೆಡಿಕೇಶನ್ ದಾದ ಬನ್ಪರು ಶೋಧನ್ ಶೆಟ್ಟಿ ಹೀರ್ನ ಒಂಜಿ ಕೆಪಿ ಇತ್ತೆ ನಮ್ಮ ಕಾಸು ಮಾಲ್ಪೊಡು ಪಂದಿತ್ತಿಂದ ಆರೆಗೆ ಈ ಫೀಲ್ಡ್ ಬೊಡ್ಚಿತ್ತಿಂಡು ಆರೆಗೆ ಒಂಜಿ ಫ್ಯಾಷನ್ ಆರನೊಂಜಿ ಡ್ರೀಮ್ ಆರನೊಂಜಿ ಕನದ ಆದಿತ್ತಿಂಡು ಐಕೋಸ್ಕರ ಬತ್ತೀರಿ ಇದು ಫಾರಿನ್ ಆಸ್ಟ್ರೇಲಿಯಾ ದುಬೈ ಡಿಪ್ಪನಾರಿಗೆ ಕಾಸಿಗದಲ್ಲ ಕಮ್ಮಿ ಇಜ್ಜಿ ದೇಪಂಡ ಆರ್ನ ಬ್ಯಾಕ್ ಗ್ರೌಂಡ್ ಅಂಚನೆ ಉಂಡು ಬಂದೇನೆ ಅನ್ವೆ ಬಟ್ ಆರ್ನ ದಾದೊಂಜಿ ಎಲ್ಲೇ ಪ್ರಯಾಣ ಒಂಜಿ ಕನದ ಇದ್ದಿತ್ತೀರು ಐಕೋಸ್ಕರ ಆರು ಡೈರೆಕ್ಟ್ ಆದ ಬತ್ತೆ ಕಾಸಿನ ಪಾಡ್ನಿ ಅತ್ತು ಕಲ್ತದ ಬತ್ತದ ಒಂಜಿ ಡೆಡಿಕೇಶನ್ ದಿಯರತ್ತ ಅವು ಆರ್ನ ಗ್ರೇಟ್ ಸೊ ಶೋಧನ್ ಶೆಟ್ಟಿಲ ಗೆಂದುವೇರು ಈ ಶುಭ ಪನ್ಪುರಂಚಿನ ಒಂಜಿ ಪ್ರೊಡಕ್ಷನ್ ಗೆಂದುಂಡು ಒಟ್ಟಾರೆ ತರವಾಡ ಮೂವಿ ಗೆಂದದ ಗೆಂದುಂಡು ಅವು ಆರ್ನ ಡೆಡಿಕೇಶನ್ ಮುಖಾಂತರ
ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಏರಿಗೆ ಧನ್ಯವಾದ. ತರವಾಡು ಸಿನಿಮಾದ ಸಂಗೀತ ನಿರ್ದೇಶಕರು ಪ್ರಸಾದ್ ಕೆ ಶೆಟ್ಟಿ ಉಲ್ಲೇರು. ಪ್ರಸಾದ್ ಅಣ್ಣ ಈ ಒಂದು ಟೈಟಲ್ ಟೀಸರ್ದ ಬಗ್ಗೆ ಮಾತ್ರ ಇತ್ತ ಬಾತಿರ್ಗ, ಸಿನಿಮಾದ ಬಗ್ಗೆ ಸಿನಿಮಾ ಬಿಡುಗಡೆದ ಸಮಯ ಬಾತಿರ್ಗ ಈ ಟೀಸರ್ದ ಟೈಟಲ್ಗೆ ಮ್ಯೂಸಿಕ್ ಮನ್ಪುನ ಅವಡಿ ಈ ಥೀಮ್ದ ಬಗ್ಗೆ ಅವಡಿ ಎಂಚೆ ರೆಡಿ ಆಂಡ್ ಎಂಚೆ ಎತ್ತಂಡು ಒಂಜಿ ಟೈಟಲ್ ಟೀಸರ್ದ ಬಗ್ಗೆ ಸ್ಕ್ರಿಪ್ಟ್ ಶೋಧನ ಫಸ್ಟಿಗೆ ಕೊರ್ದಿತ್ತೇರು. ಇಂಚಿನ ಒಂಜಿ ತುಳುನಾಡದ ಕಲ್ಚರ್ದ ಯಕ್ಷಗಾನ ಬೇಸ್ಡ್ ಮ್ಯೂಸಿಕ್ ಸ್ಕೋರ್ ಬೋರ್ಡ್ ಅಂತ ಪಂಡಿತ್ತೇರು. ಅಂಚ ಆಯ್ತ ಪ್ರಕಾರ ಅದೇ ಫಸ್ಟ್ ಒಂಜಿ ರಫ್ ಡಿಸೈನ್ ಮಲ್ತು ಕೊರ್ದಿತ್ತೆ ಕೂಡ ಈಗ ವಿಡಿಯೋ ಕಟ್ ಮಲ್ತದ ಫೈನಲೈಸ್ ಮಲ್ತ ಇಂಕ್ಲೆಗೆ ಯಕ್ಷಗಾನ ಪಂಡ ಯಕ್ಷದ್ರು ಪಟ್ಲ ಶೆಟ್ಟಿ ಮುಲ್ಪದ ಆರ್ನ ವಾಯ್ಸ್ ತುಳುನಾಡಕ್ಕೆ ಮಸ್ತ್ ಕನೆಕ್ಟೆಡ್ ಆಂದುಂಡು. ಅಂಚ ಆರ್ನ ವಾಯ್ಸ್ ಬರೋಡು ಪಂಡದು ಅವಳ ಸ್ಟಾರ್ಟಿಂಗ್ ಇರ್ದು ಬಚ್ಚಿ ಒಂದು ನಡು ಒಂಜಿ ಸರ್ಪ್ರೈಸ್ ಅದು ಬರೋದಂದೆ ಡಿಸೈನ್ ಮಲ್ತದ ಪಾಯ ಸ್ಕೋರ್ ಅಂಚ ಅವೇ ಮೇನ್ ಸ್ಕೋರ್ದ ಹೈಲೈಟ್ ಆರ್ನ ವಾಯ್ಸ್ ಬೊಕ್ಕ ಯೂಶುವಲ್ ಅದು ಚೆಂದ ಸಿನಿಮ್ಯಾಟಿಕ್ ಸೌಂಡ್ಸ್ ಬರ ಉಂಡು ಆತೆ. ಬಹುಶಃ ಇರ್ನ ಸಂಗೀತ ನಿರ್ದೇಶನದ ಕೆರಿಯರ್ ಒಂಜಿ ಟೈಟಲ್ ಟೀಸರ್ ಈತು ಅದ್ದೂರಿಯಾದ ಐನ ಸುರುತು ಸಲ ನಾನು ಅನುಭವ ಎಂಚೆತ್ತು ಖುಷಿ ಆವೊಂದುಂಡು. ಪಂಡ ಶೋಧನ್ ಶೆಟ್ಟಿ ಎಂಚ ಪಂಡ ಫ್ಯಾಮಿಲಿದಲ್ಲಿ ನೀರೆಗ್ಲ ಗೊತ್ತುಂಡು ಮಸ್ತ್ ಸಮಯದಿಂದ ಆರ್ನೊಟ್ಟಿಗೆ ಟ್ರಾವೆಲ್ ಮಲ್ತೊಂದುಲ್ಲ. ಸೊ ಆರ್ ಪನ್ ಪೇರೆ ಏಪಲ ಒಂದು ಎನ್ನ ಸಿನಿಮಾ ತಂದು ನಿಕ್ಲ ಮಾತೆರಲ್ಲ ಸಿನಿಮಾ ಅಂಚ ಮಸ್ತ್ ಖುಷಿ ಆವೊಂದುಂಡು. ಸೊ ಮಚ್ ಈರ್ನಲ್ಲ ಸಪೋರ್ಟ್ಲ ಮಸ್ತ್ ಸಿತಾರಡ್ ದಿಂಚಿ ಉಂಡು ಮಸ್ತ್ ಮಲ್ತೊಂದುಲ್ಲ ಈರೆಗ್ಲ ಮಸ್ತ್ ಥ್ಯಾಂಕ್ ಯು ಸೊ ಮಚ್. ಎಸ್ ಇನ್ನು ನಮ್ಮ ತರವಾಡು ಟೈಟಲ್ ಲಾಂಚ್ ಆಂಡ್ ಕಾರ್ಯಕ್ರಮ ಎಂಚೆ ಇತ್ತಂಡು ಬೊಕ್ಕ ತರವಾಡು ಟೈಟಲ್ದ ಬಗ್ಗೆ ಇರ್ನ ಅಭಿಪ್ರಾಯ ತುಲೆ ನಾನು ಒಂಜಿ ಪನ್ಪುನು ತರವಾಡು ಚಿತ್ರದ ಟೈಟಲ್ ಟೀಸರ್ಗೆ ಒಂಜಿ 300-400 ಜನ ಸೇರಿದೇರನ್ ಪನ್ನಾಗ ಒಂಜಿ ಇತಿಹಾಸನೇ. ಆ 400 ಜನ ಒಂಜಿ 100 ಜನ 99 ತುಳುನಾಡದ ಆ ಚಿತ್ರಗಳ ಕಮ್ಮಿ ಇಜ್ಜಿ ಪನ್ಪಿನ ನೆಟ್ಟಿಡ್ ಇನ್ನು ಟೈಟಲ್ ಟೀಸರ್ ಲಾಂಚ್ ಆತಂಡು ಬೊಕ ಶೋಧನ್ ಶೆಟ್ರ್ ಶುಭಾ ಶೆಟ್ಟಿ ಪನ್ನಾಗ ಅಪ್ಪೇನ ಬೋದಾರ ಅಪ್ಪೆ ಹಿಡ್ದು ಮಲ್ಲ ದೇವೇರ್ ನಮಗ್ ಮಾತಿರ್ಲ ಇರ್ಲ ಇಜ್ಜಿರ ಅಂಚಾದ ಅವು ಬಾರಿ ಪೊರ್ಲುಡು ತುಳುನಾಡು ತುಳುವೇರ ಮನಸ್ಸಿಗೆ ಎಂದು ನೆಟ್ಟರು ಅಡ್ಡು ಬಾತೇರ ಹೆಜ್ಜಿ ವಿಶೇಷ ಬನ್ನೋಡು ನನಗ ತುಲೆ ತರವಾಡು ಪುದರೇ ಒಂಜಿ ಟ್ರೆಡಿಷನಲ್ ಉಂಡು ಸಂಪ್ರದಾಯ ಸಂಸ್ಕೃತಿ ಮಾತ ಉಂಡಾಯ್ತು ನಂಚಾದ ನಾ ಮಾತ ತರವಾಡದ ಇಲ್ಲಾಡು ವರ್ಷ ರಡ್ಸತಿ ಪೋ ಒಂದುಲ್ಲ ಆಣ ಮಾತ ತುಳುವೇರು ತರವಾಡದ ಇಲ್ಲಾಡು ಬರೋಂದುಲ್ಲೇರು ಬಂದಿಯ ರೈತಾತ್ ಮಲ್ಲ ಸಡಗರ ದಾದೊಂಡು ಅಕ್ಲಿನ ಮಾತೆರ್ಲ ಬೆಲ್ಲ ನೀರು ಕೊರ್ದು ಎದ್ಕೊಂಡ್ರೆ ನಮ್ಮ ತಯಾರಾದುಲ್ಲ ತರವಾಡು ಚಿತ್ರ ಸದ್ಯಡೆ ಬುಡುಗಡೆ ಆಪಡು ಬೊಕ ನಿಖಿಲ ಮಾದ ಸಪೋರ್ಟ್ ಮಲ್ಲ ದಾದೊಂಡು ನಿಖಿಲ ಮಾತ ತೂಪರ್ ತೋಜುನಂಚಿನ ವೀಕ್ಷಕರ್ಲ ತೂಯರಂದಾನೆ ಅಕ್ಲಿಗ್ಲ ತರವಾಡು ಚಿತ್ರ ಪನ್ಪಿನ ತರೆಟ್ ರಿಜಿಸ್ಟರ್ ಆಪಣದೆ ಐದು ಮಲ್ಲ ಒಂಜಿ ಕಲಾವಿದಾಗ ಆಶೀರ್ವಾದ ಹೆಚ್ಚಿ ಗಿರೆಗ್ಲ ಥ್ಯಾಂಕ್ ಯು ಟೀಮ್ಗಳ ಥ್ಯಾಂಕ್ ಯು ಆ್ಯಂಡ್ ಮಾತ ವೀಕ್ಷಕರಿಗ್ಲ ಥ್ಯಾಂಕ್ ಯು. ತರವಾಡು ಸಿನಿಮಾದ ಒಂಜಿ ಟೈಟಲ್ ಟೀಸರ್ ಬಿಡುಗಡೆ ಭಾರತ ಸಿನಿಮಾಸ್ ಬಾರಿ ಅದ್ದೂರಿಯಾದ ನಡತಂಡು ಕಾರ್ಯಕ್ರಮ ಓವರ್ ಆಲ್ ಅದು ಇರೆಗೆ ಎಂಚೇನಿಸನ್ ಪರ್ಸನಲ್ ಇನ್ನು ಪರ್ಸ್ನಲಿ ಯಾನ್ ಎನ್ನ ವರ್ಕ್ ಎಡ್ಡೆನೆ ಪನ್ಪೆ ಸುರುಕಾದು ಯಾನ್ ಇರಡ ಬತ್ತು ಶೇರ್ ಮಂತಿದಿನ ಥಾಟ್ಸ್ ಆವಡ್ ಅತ್ತು ನಮ್ಮ ವರ್ಕ್ ಮಂತಿದಿನ ಇರೆಗ್ಲ ಟೀಸರ್ ತೋಜದು ಆತು ನಮ್ಮ ಕ್ಲೋಸ್ ಇತ್ತನ್ನಲ್ಲ ಇರೆಗೆ ಎಂಚ ಆನಂದ್ ಈರು ಫಸ್ಟ್ ಬನ್ಲೆ ಬೊಕ ಯಾನ್ ಪನ್ಪೆ ಅದು ಎಂಕು ವಿಭಿನ್ನತೆ ತೋಜೊಂದುಂಡು ದಯ ಪನ್ನಗೈತೆ ಒಂಜಿ ಕಮರ್ಷಿಯಲ್ ಸಿನಿಮಾ ಯಕ್ಷಗಾನ ದಾಯಗ ಪಾಡಿಯರು ಪನ್ಪುನಲ್ಲ ಜನಕಲ್ನ ತರೆ ಕೊಂಜಾತು ಪುರಿ ಬುರ್ದಿತ್ತಿಲ್ಲ ಆದಿಪ್ಪು ಒಕ ನಮ್ಮ ಪ್ರಮೋಷನ್ ಯೂಸ್ ಮಂತಿದಿನ ಕಂಟೆಂಟ್ ತೂನಗ ಜನಕುಲ್ ದಾದೇನ ದುಪ್ಪೇರು ಬನ್ನಾಗ ಈ ಸಿನಿಮಾ ಯಕ್ಷಗಾನದನೇ ಆದಿಪ್ಪು ಒಂದು ಬಟ್ ಅವಳು ತೂನಗ ಒಂಜಿ ಫ್ಯಾಮಿಲಿ ತರವಾಡೊಂದು ಪನ್ನ ಆಯ್ತು ಒಂಜಿ ಅರ್ಥ ಆಯ್ತು ದಯ ಪಂಡ ನಮ್ಮಲ ಒಂಜಿ ತರವಾಡು ಇಲ್ಲದಕ್ಕಲ್ಲ ಹಿಂಗ ಪಡು ತರವಾಡು ಮನೆ ಬಂದು ಒಂಜಿ 80 ವರ್ಷ ಇತಿಹಾಸದ ಒಂಜಿ ಗುತ್ತದ ಇಲ್ಲುಂಡು ಅಂಚದ ಐಕು ಆ ಟೈಟಲ್ಗೆ ಒಂಜಿ ಪವರ್ ಉಂಡು ಐಟ್ ಒಂಜಿ ಆತ್ ಫೈರ್ ಉಂಡು ದಾಯಗ ಅವೇನ್ ದೀವೋಡು ಎನಿಸು ಇಜಿ ದಾಯಗ ಬಣ್ಣ ಇಂಕ್ ಎನ್ನ ಪರ್ಸನಾಲಿಟಿಗೆ ಮೋಸ್ಟ್ಲಿ ಬೇತೆ ಓಲ ಸೂಟ್ ಆಪುಜಿನ್ ತೋಜುಂಡು ಒಂಜಿ ಏರ್ಲ ಪೋದು ಮೂವಿ ಮಲ್ತೊಂದುಲ್ಲ ಬಂಡ ಸುರುಕು ಪನ್ಪೇರು ಆಕ್ಷನ್ ಫಿಲ್ಮ್ ಅನ್ ತೂಯಿಪೇಟೆಗೆ ಅಂಚ ಬಾಡಿ ಮಂತದಾರಂದು ಬಟ್ ಮಸ್ತ್ ಥ್ಯಾಂಕ್ಸ್ ಒಂಜೆಟ್ಟು ಪೂರ ಜಾನರ್ಲು ಉಂಡಿರಿಗೆ ಕಾಮಿಡಿ ಆವಡ್ ಪ್ರತಿ ಒಂಜಿ ಆರ್ಟಿಸ್ಟ್ ನೆಟ್ಟು ಉಲ್ಲೇರು ಎಂಕುಲು ಒಂಜಿ ಜನಕ್ಲಿಗೆ ಪೊಸತ್ತು ದಾನ ಟ್ರೈ ಮನ್ ತೊಜಿಪಾರ ಟ್ರೈ ಮಂತ ಒಂದಿಜ್ಜ ಅವು ಏತು ಎಲಿಮೆಂಟ್ಸ್ ಉಂಡು ಆ ಒಂಜಿ ಎಲಿಮೆಂಟ್ ನಮ್ಮ ಪತ್ತೊಂದು ಬರೋದಿಲ್ಲ ಇದು ಇತ್ತ ಒಂಜಿ ಫಾಲೋ ಮಲ್ಪುನ ಒಂಜಿ 2-3 ಎಲಿಮೆಂಟ್ನ ಬುಡ್ದು ಬೇತೆ ಟಚ್ ಮಂತೊಂದಲ್ಲ ಬುಡುಂಡ ಪೊಸತ್ತದಲ್ಲ ನೆಕ್ಸ್ಟ್ ಲೆವೆಲ್ ಅವುಪುರದಲ್ಲ ನಮ್ಮ ಒಂಜಿ ಎಲ್ಲೆ ಮಟ್ಟದ ಪ್ರಯತ್ನ ಪಡುವುದ್ರದ್ದು ಒಂಜಿ ಈತಿ ಎಲ್ಲೇ ಊರುಡ್ದು ಒಂಜಿ ಹುಡುಗಿ ಬೈದೆ ಆತೆ ಬೇದಾಲ ಎಸ್ ಇರ್ನ ಒಂಜಿ ಪ್ರೀತಿದ ಒಂಜಿ ಕರೆಯೋಲೆಗ್ ಇಡೀ ಊರೇ ಬೈದನ್ ಇಡೆಗ್ ಒಂಜಿ ಓಡೆ ಮುಟ್ಟ ಪನ್ನಾಗ ಬಹುಶಃ ಒಂಜಿ ಬಿಗ್ಗೆಸ್ಟ್ ಥಿಯೇಟರ್ ಭಾರತ್ ಸಿನಿಮಾ ಪುನಃ ಹೈಯೆಸ್ಟ್ ನಂಬರ್ ಆಫ್ ಸೀಟ್ಸ್ ಥಿಯೇಟರ್ ಉಂತೆರೆ ಕಾರು ಜಾಗ ಇಜ್ಜಂದೆ ಏತೋ ಜನಕ್ಕೂ ಪಿರಪೋತಿನಲ್ಲಂದು ಕೆಲವೇರು ಪಂಡೇರು ಎಂಕ್ಲೆ ಒಂಜಿ ಸೀಟ್ ಕುಲ್ದನ ಒಂಜಿ ಎಂಜಾಯ್ ಮಾಡ್ತದ ಬಾಬಾ ಈ ಕ್ರೌಡ್ದ ಪ್ರೀತಿಗೆ ಈ ಒಂಜಿ ಮೋಕೆಗೆ ದಾದ ಪನ್ಪಾರ ನೆಕ್ ಯಾನು ಥ್ಯಾಂಕ್ಸ್ ಬಂದು ಮುಗಿಯರ ಸಾಧ್ಯನೆಜ್ಜಿ ದಾಯಗಂದ ಕೇಂಡ ಯಾನು ಲೀದಿನಗಳು ಪ್ರತಿವರಿಲ್ಲ ಬೈದೇರು ಕೆಲವರು ಹೆಂಗೆ ತಿಕ್ಕರಲ್ಲ ಆತೇಜಿ ಅವಳು ಕೋಡೆ ಬಯ್ಯ ಮುಟ್ಟಲ್ಲ ಏನೋ ಇತ್ತಂದ್ರೆ ಈರ್ಲ ಇತ್ತ ರೈಟ್ ಆ ಮೀಟಿಂಗ್ 287 ಮನ್ಪಗನ 410 ಮಲ್ತದ ಖಾಲಿ ಬರ್ಕೊಂಡು ನಮಕ್ ಅವು ಬೊಡ್ಚಿ ಪನ್ಪಿನೇನು ಬಟ್ ಲಾಸ್ಟಿಗೆ ದಾದಾಂಡಲ ಅವಡು ಕಟೀಲ್ ದಪ್ಪೆ ಪಡುಬಿದ್ರಿ ಮಾಲಿಂಗೇಶ್ವರ ಮಾಗನಬಿ ದೇವರಿಗೆ ಒಂಜಿ ಪರಕೆ ಬಂದು 410 ಬುಕ್ ಮಂತಂಡು ಇನ್ನಕ್ಕೆ ಎಂಟೈರ್ ಥಿಯೇಟರ್ ಫುಲ್ ಆದು ಇದಾಯ್ತು ಪೂರ ಒಂದಿದೇರು ಏನ ಲೈಫ್ ಎನ್ನ ಕನೋಟು ಎನ್ನ ದಿನೇನು ಯಾನು ನಿಜವಾದ ಎದುರು ತೂಯೆ ಐಕ್ ಮಸ್ತ್ ಥ್ಯಾಂಕ್ಸ್ ಪ್ರತಿ ಒರಿಯಾಗಲ್ಲ ಏರ್ ಬೈದು ಜರ ಯೂಟ್ಯೂಬ್ ಚಾನಲ್ ನಿಂತ 6:30 ರಿಲೀಸ್ ಆಪುಂಡು ಅವೇನು ತೂಲೆ ಅವೇನು ತೂದು ನಿಗಲ್ಲ ಕಮೆಂಟ್ ಬಂದು ನೀವು ಕಮೆಂಟ್ ಪಂಡ ಮಾತ್ರ ಎಂಕೆಲ್ಲ ತಿದ್ದೊಂಡ್ರೆ ಸಾಧ್ಯ ಒಂದು ಸುರುತ ಪ್ರಯತ್ನ
ನೆಟ್ ತಪ್ಪಾದ ಉಪ್ಪು ನಾನು ಪನ್ಪುಜಿ ತಪ್ಪಿತನ ಮಾಫ್ ಮಲ್ಪುಲೆ ಪನ್ಪುಜಿ ಅವನ್ ಪಾಯಿಂಟ್ ಮನ್ಪುಲೆ ಎಂಕಲೆ ಪನ್ಲೆ ಎಂಕುಲು ಕರೆಕ್ಟ್ ಮಂತೊಂದು ಪೋಪ ಬೇದ ದಾಲತ್ತೆ ನಿಗಲ ಸಪೋರ್ಟ್ ಇತ್ತನ್ನ ಮಾತ್ರ ಎಂಕುಲು ಬೆಳೆಯರ ಸಾಧ್ಯ. ಎಸ್, ಆಲ್ ದಿ ವೆರಿ ಬೆಸ್ಟ್ ಇರ ಗೆಡ್ಡೆ ಅವಡು ತರವಾಡ ಸಿನಿಮಾಗ್ ಆಲ್ ದಿ ವೆರಿ ಬೆಸ್ಟ್. ತರವಾಡ್ ಥ್ಯಾಂಕ್ ಯು ಸೊ ಮಚ್.